ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ನಮ್ಮ ಅನ್ನಪೂರ್ಣೆ ಕಿಚನ್ಡ್ ಶೀರಾ ಮಲ್ಪುನ ಎಂಚ ಪಂದ್ ತೂಕ ಶೀರಾ ಮಲ್ಪರೆ 1 ಇಂಚ ಮಲ್ತಂಡ ಖಂಡಿತ ನಿಕ್ಲ ಶೀರಾ ಪರ್ಫೆಕ್ಟ್ ಆದ ಶೋಕ್ ಬರ್ಪುಂಡು. ನಿಕ್ಲು ಒಂಜಿ ವೇಳೆ ಈತ್ನಡ ಸುಮಾರು ಸಲ ಶೀರಾ ಮಲ್ತಂಡಲ ಒಂಜಿ ಕರೆಕ್ಟ್ ಹದ ಬರ್ಪುಜಿ ಪಂದಾಂಡ ಖಂಡಿತ ಒಂದೇನು ಲಾಸ್ಟ್ ಮುಟ್ಟ ಸ್ಕಿಪ್ ಮಲ್ಪಂದೆ ತೂಲೆ ಇಂಚ ನಿಗುಲು ಮಲ್ತರ್ಡ ನಿಕುಲು ಮಲ್ತನ ಶೀರಾ ಪರ್ಫೆಕ್ಟ್ ಆದ ಬರ್ಪುಂಡು ಭಾರಿ ಶೋಕ ಆಪುಂಡು ಒಂದು ತಿನಿಯರೆ ಅಪಂಡ ದಾಯತಡ ನಮ್ಮ ಅನ್ನಪೂರ್ಣೆ ಕಿಚನ್ಡ್ ನಮ್ಮ ಶೀರಾ ಸುಲಭವಾದ ಪರ್ಫೆಕ್ಟ್ ಆದ ಎಂಚ ಮಲ್ಪುನ ಅಂದ ನಿಕ್ಲೆಗ್ ಮುಲ್ಪ ಪನ್ಪೆ ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಗಲೆ ಪೂರ ಶೇರ್ ಮಲ್ತು ಎಂಕ ಸಪೋರ್ಟ್ ಮಲ್ಪಲೆ. ಇತ್ತೆ ಒಂಜಿ ಪಾತ್ರೆಡ್ ಯಾನ್ ನೀರು ಕೊದ್ಯರೆ ದೀತೆ ನೀರು ಕೊದ್ದಿಂಡು ಸರಿ ಅವೇನ ಸೈಡ್ ಎತ್ತಿ ಒನ್ಬೆ ಇತ್ತೆ ನಮ್ಮ ಗ್ಯಾಸ್ಗೆ ಒಂಜಿ ಬಣ್ಣಲೆ ದೀದು ತೊಲೆ ಇತ್ತೆ ಗ್ಯಾಸ್ ಕೂಡ ಬಣ್ಣಲೆ ದೀಯ ಫಸ್ಟ್ ಬಣ್ಣಲೆಗ್ ಯಾನು ಫಸ್ಟ್ ದಾಲ ಪಾಡುಜಿ ನೆಯ್ಯಿ ಪೂರ ದಾಲ ಪಾಡಂದೆ ಫಸ್ಟ್ ವರ ರವನ ಮೀಡಿಯಮ್ ಫ್ಲೇಮ್ಡ್ ಫ್ರೈ ಮಲ್ಪೊಡು ತುಲೆ ಇಂಚ ನಮ್ಮ ರವನ ಶೋಕು ಮೀಡಿಯಮ್ ಫ್ಲೇಮ್ಡೆ ಫ್ರೈ ಮಲ್ಪೊಡು ಒಂಚೂರು ಕಲರ್ ಚೇಂಜ್ ಆಪುಂಡು ಬೊಕ್ಕ ರವೆ ಪೊತ್ಪನಾಗ ಒಂಥರ ಪರಿಮಳ ಬರ್ಪುಂಡು ಅಪ್ಪಗ ನಮ್ಮ ರವೆ ಪೊತ್ತದು ಆಂಡಂದು ಗೊತ್ತಾಪುಂಡು ತುಲೆ ಇಂಚನೆ ನಮ್ಮ ಕೈ ಬುಡಂದನೆ ಪೊತ್ಪೊಂದೆ ಇಪ್ಪೊಡು ತಿರ್ಗ ಒಂದು ಇಪ್ಪೊಡು ಇಜಿನ ಒಂಜಿ ಸೈಡ್ ಕಾಯಿಂಡು ಬೊಕ್ಕೊಂಜಿ ಸೈಡ್ ಕಾಯಿಂಜಿ ಬೊಕ್ಕೊಂಜಿ ಫ್ರೆಂಡ್ಸ್ ನಮ್ಮ ಶೀರಾ ಮಲ್ಪನಾಗ ರವೆ ಕರೆಕ್ಟಾದ ಕಾಯ್ದಿಪ್ಪೊಡು ರವನ ಸರಿ ಕಾಯಂದೆ ನಮ್ಮ ಶೀರಾ ಮಲ್ಪರೆ ಪೋಂಡ ನಮ್ಮ ಶೀರಾ ಮಲ್ತನ ಫೇಲ್ ಆಪುಂಡು ಐಕ ತುಲೆ ಫ್ರೆಂಡ್ಸ್ ಒಂದು ರವನ ಕ್ಲೀನ್ ಆದ ಪೊತ್ಪರೆ ಮರ ಪೊಡ್ಚಿ ತುಲೆ ಇದೊಂದು ಆಲ್ಮೋಸ್ಟ್ ಆಂಡ್ ಈತ ಯಾವು ಯಾನಿತ ಒಂಜಿ ಪ್ಲೇಟ್ಗೆ ಒಂದೇನು ದೆತ್ತಿ ಒನ್ಬೆ ನಿಗ್ಲೆ ರವ ಇಂಚ ಕಾಯಿಂಡ್ ಪಂಡ ಕಲರ್ ಚೂರು ಚೇಂಜ್ ಆಪುಂಡು ಅಂಚನೆ ಐತ ಪರಿಮಳಲ ಚೇಂಜ್ ಆಪುಂಡು ಪರಿಮಳ ಬರ್ಪುಂಡು ರವ ಕಾಯಿನಾಗ ಇತ್ತ ತುಲೆ ಒಂದೊಂಜಿ ಪ್ಲೇಟ್ ನಾನು ದೆತ್ತಿ ಉಂಡೆ ಇದು ಅವೇ ಬಣ್ಣಲೆಗ ನಮ್ಮ ನೆಯ್ ಪಾಡ್ಗ ನೆಯ್ ಒಂಜಿ ಮಲ್ಲ ಸ್ಪೂನ್ ಉಡಿಯನ್ನ 2 ಸ್ಪೂನು ನೆಯ್ ಪಾಡ್ಯೆ ಇದು ನಾನು ಫಸ್ಟ್ ಡ್ರೈ ಫ್ರೂಟ್ಸ್ ಬೀಜಲ ದ್ರಾಕ್ಷಿ ಒಂದೇನು ನಾನು ಪೊತ್ಪೊನ್ವೆ ಐಟೆ ಪೊತ್ತುದು ನಮ್ಮ ಅವೇನೊಂಜಿ ಸೈಡ್ ಪ್ಲೇಟ್ ದೆತ್ತಿ ಒನ್ಗ ತುಲೆ ಇಂಚನೆ ಮೀಡಿಯಮ್ ಫ್ಲೇಮ್ಡ್ ಎಪ್ಪಡ್ ಪೊತ್ತೊಂದು ಆಂಡ್ ಕಾಯಿಂಡು ತುಲೆ ದ್ರಾಕ್ಷಿ ಒಂತೆ ಮಲ್ಲ ಆಂಡ್ ಉಬ್ಬುದು ಬತ್ತಂಡು ಅಂಚನೆ ಬೀಜಲ ಕಾಯಿಂಡು ಇತ್ತೆ ನಮ್ಮ ಒಂಜಿ ಪ್ಲೇಟ್ ಅವೇನು ದೆತ್ತಿ ಒನ್ಗ ತುಲೆ ಒಂದು ಕಾಯ್ದು ಒಂಜಿ ಪ್ಲೇಟ್ ದೆತ್ತಿ ಉಂಡೆ ಇತ್ತೆ ಯಾನು ಅವೇ ಬಣ್ಣಲೆಗ್ ಅವೇ ನೇಯ್ಕ್ ಯಾನು ರವನ ಪೊತ್ತುದು ದಿವೊಂದೆತ ಅವೇನು ಐಕ ಪಾಡ್ದು ಕೂಡ ಒಂಜಿ 5 ನಿಮಿಷ ಆ ನೇಯ್ಟ್ ಪೊತ್ಪೆ ತುಲೆ ಇಂಚನೆ ಒಂದು ನೇಯ್ಟ್ ಚೂರು ಇಂಚನೆ ಪೊತ್ಪುಗ ಒಂಜಿ ಚೂರು ನೆಯ್ ಕಮ್ಮಿಂದಾಂಡ ಕೂಡ ಒಂಜಿ ಸ್ಪೂನು ನೆಯ್ ಪಾಡ್ಲೆ ಶೀರಗ್ ನೆಯ್ ಬೂರ್ನೆ ಆತು ಶೀರಾ ಭಾರಿ ಶೋಕಾದ ಬರ್ಪುಂಡು ತುಲೆ ಇಂಚ ನೆಯ್ ಪಾಡ್ದು ಕೂಡ ಅವೇನು ನೀಟಾದ ಮಿಕ್ಸ್ ಮಲ್ತೊಂಜಿ 5 ನಿಮಿಷ ಕೂಡ ನೇಯ್ಟ್ ಪೊತ್ಪುಗ ನಮ್ಮ ನೇಯ್ಟ್ ಜಾಸ್ತಿ ಪೊತ್ಪುನ ಬೊಡ್ಚಿದ ಪಂಡ ನಮ್ಮ ಎಕ್ಕಡ ಫಸ್ಟ್ಗೆ ನಮ್ಮ ರವನ ಪೊತ್ತುದು ದೀವೊಂದ ಅಂಚದ ನೇಯ್ಟ್ ಭಾರಿ ಪೊತ್ಪೊಡುಂದಿಜಿ ಒಂಜಿ 5 ನಿಮಿಷ ಪೊತ್ಪೊಂಡ ಯಾವುದು ಒಂದು ಪೊತ್ತುದು ಆಂಡ್ ಯಾರು ನಮ್ಮ ನೆಕ್ ಕೊದಿಪದ ದೀವೊಂದಿನ ನೀರು ಆಲ್ರೆಡಿ ನಮ್ಮ ಸೈಡ್ ಕೊದಿಪ ದೀವೊಂದ ನೀರು ಅವೇನು ರವ ಮುರ್ಕುನಡ್ಲ ಚೂರು ಜಾಸ್ತಿ ರವ ಮುರ್ಕರೆ ಒಂತೆ ಅವು ಆಯ್ತ ಡಬ್ಬಲ್ ನೀರು ಪಾಡೋಡು ರವರ್ದು ಒಂತೆ ಮಿತ್ತು ಬರೋಡು ನೀರು ಆತು ನೀರು ಪಾಡ್ದು ಶೋಕು ಮಿಕ್ಸ್ ಮಲ್ಪೊಡು ಗಂಟು ಬರಿಯರೆ ಬಲ್ಲಿ ರವ ನೀರು ಪಾಡ್ನಾಗ ಅಲ್ಪ ಗಂಟು ಹಾಕೊಂಡು ಅವೇನು ನಮ್ಮ ನೀಟಾದ ಮಿಕ್ಸ್ ಮಲ್ತದೆ ಇತ್ತೆ ಅನ್ ಮುಲ್ತುಲೆ ಕೇಸರಿ ಅವಿನ ಬೆಚ್ಚ ನೀರಿಡ ಪಾಡ್ದಿತ್ತೆ ಅವೆಲ್ಲ ನೆಕ್ಕೆ ಮೈತೆ ನಿಕ್ಲಿ ಬೋರ್ಡ್ ಹಂಡ ಪಾಡೋನಲ್ಲಿ ಕಲರ್ ಚೂರು ಬೊಡ್ಚಿಂಡ ಅಂಚಲ ಎಡ್ಡೆ ಹಾಪುಂಡು ತುಲೆ ಐತೆ ಒಂದು ಯಾನು ಶೋಕು ಮಿಕ್ಸ್ ಮಲ್ತದ ಲೋ ಫ್ಲೇಮ್ ಮಲ್ತದ ಮುಚ್ಚಳ ಮುಚ್ಚಿದು ಒಂಜಿ 5 ನಿಮಿಷ ಬಿಡ್ಪೆ ಜಾಸ್ತಿ ಬೊಡ್ಚಿ 5 ನಿಮಿಷ
ಯಾವುಂಡು ಇದು ತುಲೆ ಒಂದು ಮುಚ್ಚಳ ಮುಚ್ಚಿದಮ್ಮ 5 ನಿಮಿಷ ಬುಡ್ಕ ಯಾನು ಫ್ರೆಂಡ್ಸ್ ನಿಕ್ಲೆಗ್ ಗೊತ್ತಿಪ್ಪ ಸುಮಾರು ವೀಡಿಯೋಸ್ ಪೂರ ಅಪ್ಲೋಡ್ ಮಲ್ತದ ಆತಂಡು ನಿಕ್ಲೋರ ಪ್ಲೀಸ್ ಅವೆಲ್ಲ ಅವರ ತೂಲೆ ಎಂಚ ಆತಂಡ ಪಂದು ಕಮೆಂಟ್ ಮಲ್ಪಲೆ ಅಂಚನೆ ಈ ಏನ ತುಳು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತದು ಬೊಕ್ಕ ನಿಗ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಪಂಡ್ಲೆ ಸಬ್ಸ್ಕ್ರೈಬ್ ಮಲ್ಪರೆ ಎಂಕ ಸಪೋರ್ಟ್ ಮಲ್ಪಲೆ ಇದು ತುಲೆ ಒಂದು 5 ನಿಮಿಷ ಆಂಡ್ ತುಲೆ ಏತ ಶೋಕು ನೀರು ಪೂರ ಆಜಿದು ಪೋತುಂತುಲೆ ನೀಟಾದ ಒಂಜೇಲಕ್ಕ ಬೇಯ್ದುಂಡ್ಲ ರವ ಶೋಕು ಇತ್ತೆ ನಮ್ಮ ಸಕ್ಕರೆ ಪಾಡುಡು ಎಕ್ಕಡತ್ತು ಇತ್ತೆ ಸಕ್ಕರೆ ಪಾಡುಡು ನಿಕ್ಲೆ ಏತು ಬೋಡು ಸಕ್ಕರೆ ಆತ ಪಾಡುನ್ಲೆ ನಿಕ್ಲು 4 ಕಪ್ ರವ ದೇತುಂದಡ ಒಂಜಿ 3 ಕಪ್ಪುದಾತು ಸಕ್ಕರೆ ಬೋಡ ಹಾಪುಂಡು 3 ಆತನ ರಡ್ಡರೆ ಕಪ್ ಅಂತೂ ಬೋಡೆ ಬೊಕ್ಕ ನಿಗ್ಲು ಚೀಪೆ ತೂದು ಪಾಡನುಲೆ ಇತ್ತೆ ತುಲೆ ಅಂತ ಸಕ್ಕರೆ ಪಾಡ್ದು ಐಕ ನೀಟಾದ ಮಿಕ್ಸ್ ಮಲ್ತೊನ್ಮೆ ತುಲೆ ಇಂಚನೆ ಇತ್ತೆ ಸಕ್ಕರೆ ತುಲೆ ನೀರ ಒಂದು ಬತ್ತಂಡು ಇಂಚನೆ ನಮ್ಮೊಂಜಿ 2 ನಿಮಿಷ ಮಿಕ್ಸ್ ಮಲ್ಪುಗ ಸಕ್ಕರೆ ನೀಟಾದ ಮಿಕ್ಸ್ ಆವಡು ತುಲೆ ಇಂಚನೆ ಇತ್ತೆ ಮುಲ್ಪೆ ಅಂಚೂರು ಕೂಡ ಒಂಜಿ ಚಮಚದಾತು ನೆಯ್ ಪಾಡ್ಯೆ ನೆಯ್ ಪಂಡ ಬೊಕ್ಕಲ ಶೋಕು ಅವು ಬಾಯಿಗೆ ದಿಂಡ ಕರವಣ ಅಂಚ ಶೀರ ನಮ್ಮ ಸ್ಮೂತ್ ಆದ ಬರ್ಪುಂಡು ಇತ್ತೆ ಕೂಡ ಒಂಚೂರು ಏನು ಒಂದು ಚಮಚ ನೆಯ್ ಪಾಡ್ದು ಇಂಚ ಮಿಕ್ಸ್ ಮಲ್ತದ ಗ್ಯಾಸ್ ಬಂದ್ ಮಲ್ತು ಬಿಡ್ಪೆ ಗ್ಯಾಸ್ ಬಂದ್ ಮಲ್ತು ನಮ್ಮ ಡ್ರೈ ಫ್ರೂಟ್ಸ್ ಫ್ರೈ ಮಲ್ತಿತ್ತ ಅವೆಲ್ಲ ಪಾಡುಡು ಬೊಕೊಂಜಿ ಫ್ರೆಂಡ್ಸ್ ಏನು ಚೂರು ನೆಟ್ಟೆ ಉಪ್ಪುಲ ಪಾಡ್ದೆ ಅವು ಏನು ನೆಟ್ಟೆ ಸ್ಕಿಪ್ ಪಾಂಡು ಏನು ವೀಡಿಯೋಡ್ ಪಾಡ್ನಾಗ ವೀಡಿಯೋ ಚಾಲು ಮಲ್ಪನಾಗ ಏನು ಪಾಡ್ದಾದಿತ್ತಿನ ಅಂಚ ಇತ್ತೆ ನಿಕ್ ಚೂರು ಉಪ್ಪು ಪಾಡ್ಲೆ ತುಲೆ ಇತ್ತೆ ಏನೊಂದೇನು ಫುಲ್ಲು ನೀಟಾದ ಇಂಚ ಸೈಡ್ ಒಂಜೇ ಲೆಕ್ಕ ಮಲ್ತದ ದಿವಂಡೆ ತುಲೆ ಫ್ರೆಂಡ್ಸ್ ನಮ್ಮ ಶೀರ ರೆಡಿ ಆಂಡ್ ಏತು ಸುಲಭ ಶೀರ ಮಲ್ಪರೇಗ ಅಪ್ಪಂಡ ದಾಯ ತಡ ನಿಗಳು ಖಂಡಿತ ಅವರ ಟ್ರೈ ಮಲ್ಪಲೆ ಇಂಚ ಇತ್ತೆ ಅನ್ನು ಒಂಜಿ ಪಿಂಗನಿಗೆ ಚೂರು ನೆಯ್ ಪೂಜಿ ದಿವಂದೆ ಅವೇನಿತ್ತ ಈಗ ತುಲೆ ಇಂಚ ಸರ್ವ್ ಮಲ್ಪ ನಮ್ಮ ಒಂಜಿ ಪ್ಲೇಟ್ಗೆ ಸರ್ವ್ ಮಲ್ಪರೆ ಅನ್ ಇಂಚ ಮಲ್ಪುನು ಇಜ ನಿಗಳು ಸೀದಾ ಅಂಚನೆಲ್ಲ ಸರ್ವ್ ಮಲ್ತದ್ಲ ತಿನ್ನೋಲಿ ತುಲೆ ಏತು ಶೋಕಾದ ಸ್ಮೂತ್ ಆತು ಬತ್ತನ ತುಲೆ ನಮ್ಮ ಶೀರ ಅಪ್ಪಂಡ ದಾಯತಂಡ ಖಂಡಿತ ಅವರ ಇಂಚ ಮಲ್ತದ ತುಲೆ ನಿಗಳು ಫಸ್ಟ್ ಟೈಮ್ ಮಲ್ಪುನ ಆತಂಡ ಸುಮಾರು ಸಲ ಮಲ್ತರ ಶೀರ ಸರಿಯಾಪುಜಿ ಪಂದು ಆಂಡ ಇಂಚವರ ಮಲ್ಪಲೆ ಖಂಡಿತ ನಿಕ್ಲ ಮಲ್ತಿನ ಶೀರದ ಹದ ಕರೆಕ್ಟ್ ಆದ ಶೋಕಾದ ಟೇಸ್ಟಿ ಆದ ಬರ್ಪುಂಡು ಅಪ್ಪಂಡ ನಿಕ್ಲೆಗ್ ಈ ಎನ್ನ ವಿಡಿಯೋ ಇಷ್ಟ ಅಂಡಂದು ಎನ್ನುವೆ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಈ ಎನ್ನ ವಿಡಿಯೋ ಎಂಚಾತಂಡು ಪಂದು ಕಮೆಂಟ್ ಮಲ್ತದು ಪನಿಯರೆ ಮರಪೊಡ್ಚಿ ನನ್ನೋರ ಫ್ರೆಂಡ್ಸ್ ನಿಕ್ಲು ಪೂರಕ್ಲಿಗ್ಲ ಶೇರ್ ಮಲ್ತದು ಸಬ್ಸ್ಕ್ರೈಬ್ ಮಲ್ಪರೆ ಪನ್ಲೆ ಈ ಎನ್ನ ವಿಡಿಯೋ ತುಯಿನೈಕ್ ನಿಕ್ಲೆ ಪೂರಕ್ಲಿಗ್ಲ ಮಸ್ತ್ ಧನ್ಯವಾದ.